ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಕ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲಾರಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಟ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನ್ನು ಯಾನ್ ಅಮ್ಮನಿಲ್ಲಾಗ್ ಬೋಯ್ದೆ ಅಂಚ ಎಂಕಲ್ನ ಆಗ ರೆಡಿದ ಇನಿ ಕೋಲ ಉಂಡು ಅಂಚ ಅಡೆಗ್ ಪೋರೆ ಪಿದಳೊಂದುಲ್ಲ ಎಂಕುಲು ಯಾನ್ ಬೊಕ್ಕ ಇನಿ ಕಾಂಡೆನೆ ಮಸ್ತ್ ಬರ್ಸ ಇತ್ತುಂಡು ರಾತ್ರಿ ಕಾಂಡೆ ಪೂರ ಒಟ್ಟುಗು ತುಲೆ ಎಂಚ ಬೈದಿನ್ ಬರ್ಸ ಪಂತೋಜ ಅನ್ನಿಗಲೆ എന്നൊಟ್ಟಿಗೆ ಅಮ್ಮಲ ಉಳ್ಳೇರು ಹಾಯ್ ಎಂಕುಲಿತೆ ರಿಕ್ಷಾ ಬತ್ತುಂಡು ಅಂಚದು ಪಿದಡಿ ಅಗ್ಗ ರೆಡಿಗ್ ಪೋರೆ ಎಂಕಲೆಗ್ ನಡತುಂದು ಪೋಪಿನಂಡ ಮಸ್ತ್ ಕೈತಲು ಒಂಜಿ ತುದೆದ ಅಂಟರೆ ಮಾತ್ರ ಅಂಡ ಐತೆ ತುದೆಡ್ ತುಂಬ ನೀರುಂಡು ಅಂಚಾದ ಎಂಕುಲು ರಿಕ್ಷಾಡ್ ಪೋಂದುಲ್ಲ ಒಂದು ಇಂಕಲ್ನ ಇಲ್ಲದಲ್ಪ ನಿತ್ತಿನ ಮಠ ಸೋದೆ ಮಠ ನೆತ್ತ ವಿಡಿಯೋಲೆ ಅಂದು ಮಲ್ದೆ ನಿಗು ತುತ್ತು ಜರಂಡ ತುಲೆ ಇತ್ತೆ ಇಂಕುಲು ಮಾಣಿಬೆಟ್ಟು ದೇವಸ್ಥಾನದಲ್ಪ ಬತ್ತ ಫಸ್ಟ್ ದೇವಸ್ಥಾನಕ್ಕೆ ಪೋಯಿ ಬಂದು ಒಂದು ದೇವಸ್ಥಾನದಲ್ಪನೆ ಒಂಜಿ ಅಂಗಡಿಲ ಉಂಡು ಮುಲ್ ಪೂರ ಪೂಜೆದ ಸಾಮಾನು ತಿಕ್ಕೊಂಡು ಸ್ವಲ್ಪ ನಮ್ಮ ಎಣ್ಣೆ ಒಂದು ಹಣ್ಣು ಕಾಯಿ ಪೂರ ಗೆತ್ತೊಂದಿತ್ತರು ಮತ್ತೆ ನಮಗೆಲ್ಲ ಉಳ್ಳೆ ಎಂಕುಲು ದೇವಸ್ಥಾನದ ಉಲಾಯ್ ಪೋದು ಬತ್ತಿನ ಒಂದು ದೇವಸ್ಥಾನದಲ್ಪ ಉಲಾಯ್ಡ್ ಪೂರ ವಿಡಿಯೋ ಮಲ್ದಜಿ ಮಾಣಿಬೆಟ್ಟು ಮಹಾಲಿಂಗೇಶ್ವರಿ ದೇವಸ್ಥಾನ ಎಲ್ಲ ಬೈದು ಜರಂದ ಅಂಡಬಲೆ ಮಸ್ತ್ ಎಡ್ಡೆ ಉಂಡು ದೇವಸ್ಥಾನ ಅದು ಪಕ್ಕ ಗರಡಿಗೆ ಬತ್ತ ಮುಲ್ಲ ಒಣಸ್ಪರ ರೆಡಿ ಆತನ ಪೂಜೆ ಅದು ಒಣಸ್ಲ ಮಸ್ತ್ ಎಡ್ಡೆ ಇತ್ತಂಡು ಒಂದು ಸಂತೆ ಪುರ ತಾಗದುಂಡು ಜಾತ್ರೆ ಪುರ ತಾಗು ಲೆಕ್ಕನೆ ಕುರ್ಲು ಬೊಕ ಜೋಕ್ಲೆ ಗೊಬ್ಬುನ ಪುರ ಇತ್ತನೆ ಕುಲ್ಲ ಬಾಲೆಗೆ ತೊನೆಯ ಬೊಕ ಎಂಕುಲು ಬೇಗನೆ ಇಲ್ಲಾಗ ರಿಟರ್ನ್ ಪಿದಡಿಯ ಬರ್ಸ ಮುಗಲ್ಲ ಆದಿತ್ತಂಡು ಜೊತೆ ಜಾಸ್ತಿ ಕೊಡ್ತು ಕುಲ್ಲುನ್ ಬಡ್ಚಿ ಬಂದು ಬೇಗನೆ ಬತ್ತ ಒಂದು ಪುರ ಎಂಕುಲು ಸೈಂಟ್ ಮೇರಿಸ್ಗೆ ಶಾಲೆಗೆ ಪೋನಾಗ ನಡ್ತೊಂದು ಬೈಲ್ಡೆ ಪೋಂದಿತ್ತಿನ ತಾದಿಂದು ಒಂದು ಮಸ್ತ್ ವರ್ಷದ ಒಕ್ಕನೆ ಕೆಡ್ದು ರಿಕ್ಷಾಡ್ ಪೋಂದುಲ್ಲೈತೆ ಎಂಕುಲು ಪೋತೀನಿ ಎಂಕಲನೆ ಊಡ್ದ ಬಟ್ರೆ ನಾ ರಿಕ್ಷಾಡ್ ಪೋತೀನಿ ಎಂಕಲೆಗ್ ಫಸ್ಟ್ ಪೋದು ಬುಡ್ದು ಬತ್ತೀರಿ ಎರಡು ಬೊಕ್ಕ ರಿಟರ್ನ್ ಪೂಜೆ ಪುರ ಆದ ಬೊಕ್ಕ ಎಂಕಲೆಗೆಲೆ ತುಂಬೋರೆ ಯಾರು ಬತ್ತೀನಿ ಬೊಕ್ಕ ಎಂಕುಲು ಸಿದ್ಧಿವಿನಾಯಕ ದೇವಸ್ಥಾನ ಆತನತ್ತೆ ಅಡ್ಡೆಗ್ಲ ಹಾಕ್ಬೋದು ಕೈ ಮುಗಿದು ಬತ್ತ ಎಂಕುಲು ಇತ್ತೆ ಗರಡಿಗೆ ಪೂರ ಪೋದ್ ಬತ್ತಲೆ ಮೇರೆ ಬಟ್ರೆನ ರಿಕ್ಷಾಡ್ ಪೋದ್ ಬತ್ತೀನಿ ಬಟ್ರೆ ಒಂದು ಆಯ್ ಮಲ್ಪ್ಲೇ ಅಯ್ಯ ಇತ್ತೆ ಎಂಕುಲು ಇಲ್ಲಾಗ ಬತ್ತ ಮುಟ್ಟಿಯ ಇಲ್ಲದ ಕೈತಲ್ಲೇ ಆಯೆ
ಸೊ ಒಂದು ವಿಡಿಯೋ ನಿಮಗೆ ಇಷ್ಟ ಅಂಟ ಒಂಚೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.